ಎಂಕಲಿತ್ತೆ ಒಂದು ನಿಜವಾದ ಜೋಕ್ಲೆ ಗೊಬ್ಬರ ಎಲ್ಲಿ ಎಂಕಲ್ ಬೈದ ಮಲ್ಲ ಜೋಕುಲು ಗೊಬ್ಬರ ಇತ್ತೆ ಆಕ್ಲೆ ನೂ ಆಕಲು ಇತ್ತ ಇಟ್ಟು ತಿರುಗುವಿಗೆ ವಿಡಿಯೋ ಮನ್ಪೊಡಿಗೆ ಮನ್ಪೆ ತುಲಿ ಎಂಕಲು ಜಾಲಿ ಮನ್ಪೊಡತ್ತ. ಒಂಜಿ ದಿನ ಏ ಪಂಡ್ಲ ರಜೆ ತಿಕ್ಕನಾಗ ಬತ್ತ ಜಾಲಿ ಮನ್ಪೊಡು. ಐಕ್ ರೋಡ್ ಮಂತಿ ನಿಕಲ್ ತೋಜೊಂದುಲ್ಲಾರ ನೆಟ್ ಅಂಚ ಬೇಗಾರಿಂಡ್ ಮಾತ್ರ ಬಚ್ಚಿದ್ಕೊಂಡು ಅವು ನಡತೊಂದು ಬತ್ತಿನ ತಲ್ಪಾರ್ದು. ಗಾಡಿಡ್ ಬಂದಾಗ ಅಣ್ಣ ಗೊತ್ತಾಪುಜಿ. ಇಂಚ ಗಾಡಿ ಮತ್ತೆ ಇತ್ತು ನಂಗೆ ನಡತೊಂದು ಬತ್ತಿನ ಅಂಚ ಫುಲ್ ಬೇಗಾರ್ದನ್. ಜೋಕುಲೇನು ಮತ್ತಲ್ಲ ತುಂಬ ತನ ಖುಷಿ ಆಪುಂಡು ಜೋಕುಲೆಗ್. ಬಯ್ಯದ ಪೊರ್ತುಗು ಬೊಕ ಬೊಲ್ಪು ಬೇಗ ಮತ್ತ ಬತ್ತನ ಎಡ್ಡೆ. ಇತ್ತೆ ದೊಂಬತ್ತ ಚೂರು ಅಂಚ ದಾಯ್ತ ಪುಟ್ಟ ಪೂರ್ವ ಇತ್ತೆ ಇಂದ ಯಾನ್ ಕುಲ್ಲುವೆ ವರ ಯಾನ್ಲ ಕುಲ್ಲುವೆ. ತಿರ್ಗಲ್ಲ. ನಮ್ಮನೆ ತಿರುಗಿಗ. ವಿಡಿಯೋ. ಒಂದೊಂದು ಬಿಡ ಯಾರ. ಪುಟ್ಟೆ ಐನ್ ಪತ್ತನ ಐನ್ ಪತ್ತನ. ಮೆಲ್ಲ ಮೆಲ್ಲ ತ್ರಿಷಾ. ಮೆಲ್ಲ ಮೆಲ್ಲ ಜಾರು ಯಾನ್ ಜಾರು ಎನ್ನ ಮಾಡ್ಬೋದು. ಎಂಜಾಯ್. ಮಲ್ಲ ಜಾರ್ ಬಂಡೆ. ಒಂದು ಆಯ್ ನೋಕು. ಹಾ ನೋಕ್ಲೆ. ಮೂಲ ಆನೆ ಉಂಡು ನಿಕ್ಲೆ ತೂಪಾವಡ. ಫಾರೆಸ್ಟ್ ಆನೆನೇ ಉಂಡು ತೂಪಾವ ನಿಕ್ಲೆ. ಇವತ್ತು ಮಲ್ಲ ಆನೆ ತೂಲೆ ತೂಲೆ ಆನೆ. ನೆಟೆ ಫುಲ್ ತಂಪು ತಂಪಾಪ ಮಾತ್ರ. ಅವೆಂಕಲ್ ನಡತದ ಬತ್ತದ ಮಾತ್ರ ಚೂರು ಬಚ್ಚುಂಡು. ಎಡ್ಡೆ ಉಂಡು ಪ್ಲೇಸ್. ಹೊರ ಏರಂಡ ಬತ್ತಿಜಿನ ಬಲೆ ನವ್ವೇ ಪನ್ಪುನಿ. ಜೋಕ್ಲೆನ್ ಪೂರಲ್ಲ ತೊಂದು ಬಲೆ, ಖುಷಿ ಆಪುಂಡು ಜೋಕ್ಲೆಗ್. ತುಲೆ ಬಚ್ಚಿನಾಗ ಪೂರ ಇಂಚ ಕುಲ್ಲರೆ ಮತ್ತೊಂಜಿ ಸ್ಟೇ ಉಂಡು. ಕುಲ್ಲರೆ ಆರಾಮ್ಸೆ ಮನ್ಪರೆ ಚೂರು. ಜ್ಯೂಸ್ ಎಂಕ್ಲ ಬೋಡು. ಚಾಕ್ಲೇಟ್ ಕೊಡ್ಚಾನು ಚಿನ್ನಮ್ಮ ತೂಲದಿ. ಬೀಚ್ಗೆ ಪೋಂದುಲ್ಲ ಗಾಯ್ಸ್ ಎಂಕಲ್. ಎಂಕ್ಲ ಬಾಡಿ ಗಾರ್ಡ್ ಎದುರು ಪೋಂದುಲ್ಲೆ. ಅಲ್ಪ ದೀವೂಲಿಯ. ನೆಟೆ ತುಲೆ ಇತ್ತು ತಂಪು ತಂಪು ಕತ್ತಲೆ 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 ಕತ್ತಲೆ. ತುಲೆ ಗಾಯ್ಸ್ ತುಲೆ. ಎಂಕಲ್ನ ಕುಡ್ಲ ಏತ್ ಪೊರ್ಲು, ಕುಡ್ಲದ ಪ್ಲೇಸ್ ಏತ್ ಪೊರ್ಲು. ಬೇತೆ ಊರುಡು ಮತ್ತ ಎನ್ನ ವೀಡಿಯೋ ಏರಣ್ಣ ತೂವೊಂದಿತ್ತಂಡ ಅವರ ಕುಡ್ಲಗ್ ಬತ್ತಂಡ ಇಡೆಗ್ ಬಲೆ. ಬೈಯಾಗ ಪೊರ್ತುಗು ಬರೋಡು, ಖುಷಿ ಸನ್ಸೆಟ್ ಅನಗ. ಮುಲ್ಪ ಪ್ರೀ ವೆಡ್ಡಿಂಗ್ ಶೂಟ್ಗೆ ಮತ್ತ ಬರ್ಪೇರು, ಬರೋಂದಿಪ್ಪೇರು. ಪ್ರೀ ವೆಡ್ಡಿಂಗ್ ಶೂಟ್ ಬೊಕ್ಕ ಪೋಸ್ಟ್ ವೆಡ್ಡಿಂಗ್ ಶೂಟ್ಲ ಮನ್ಪೇರು ಮುಲ್ಪ ಪೂರ. ಮಣ್ಣು ನಡಿಯುದು ಲಕ್ಕುಂಡು ಎಲ್ಲಿ. ಇಪ್ಪಾಡು ಬೀಚ್ ಹಾಕ್ಲೇಗ್ ಮಾತ್ರನಾ? ಅಂದ್ ಅಂಚೆಂಚಿ ಪೋಚಿ ಪುಟ್ಟ ಮಸ್ತ್. ದಾಖಲು ಪೋತಿರ ತಾತ್ಕೊಂಡಾರು. ವಾಂಚಿ ಅಡಿ ಚಪ್ಪಲ್ ಅಲ್ಪ ದೆಪ್ಪುಗ, ಹೂ ಅಲ್ಪ ದೆಪ್ಪುಗ. ತೂಲೆ guys, beach, Mangalore beach, Mangalore beach ಏತ್ ಶೋಕ್ ಎಂಕಲ್ನ. ತೂಲೆ, ಅಕ್ಲೆ ಎಂಜಾಯ್ ಮಂತೊಂದುಲ್ಲೇರ್ ಅವ್ಲು. ಎಂಕಲ್ನ ತಣ್ಣೀರ್ ಬಾವಿ ಬೀಚ್. ತ್ರಿಷಾ ಕರ್ಪಲ್. ತ್ರಿಷಾ. ಹಾಯ್ ಗಾಯ್ಸ್, ಎಂಕಲಿತ್ತ ತಣ್ಣೀರ್ ಬಾವಿ ಬೀಚ್ ಬೈದ. ಜಾಲಿ ಒಂದು ನೀರಿನ ಗೊಬ್ಬೊಂದಿಲ್ಲ, ಜಾಲಿ ಆಟ ದೊಂಬುಂಡು ಮಾತ್ರ. ಅಂಚ ಜಾಲಿ ಮಂತೊಂದಿಲ್ಲ. ಇಂದ ಅಂಚಿ ಮಸ್ತ್ ಅಂಚಿ ಪೋಚಿ ಪನ್ಯಾನೊಂಜಿ. ಬೇ ಶಂಕ ಪೆಜ್ಜೊಂದುಲ್ಲೆ. ಎಂಕ್ಲೆ ಶಂಕ ತಿಕ್ಕಿ ನೈಟ್ ಡೆಂಜಿ ಉಂಡು, ಲೈಡ್ ಡೆಂಜಿ ಉಂಡು. ಅವೇ ಉಲಾಯಿ ಪೋಂಡವು. ಅವೇ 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 ಅವೇ. ಮಸ್ತ್ ಜಾಲಿ ಆವೊಂದುಂಡು ಗಾಯ್ಸ್. ಇಂಚ ಕಸಿನ್ ನಕಲಿನೊಟ್ಟಿಗೆ ಮತ್ತೆ ಬನ್ನ ಖುಷಿ ಆಯ್ತು. ನಾನಂತೆ ಜನ ಇತ್ತು, ಮಸ್ತ್ ಖುಷಿ ಆಪುಂಡು. ಆಂಡ ಎಂಕಲ್ ನೆನಪಂದೆ ಬತ್ತೀನಿ. ಎಂಕಲ್ ಆಕ್ಚುಲಿ ಎನ್ನೆ ದಿತ್ತೀನಿ ಇಲ್ಲದ ಕೈತಲ್ ಅಲ್ಪ ಬಂಟ್ವಾಳ ಒಂಜಿ ಪಾರ್ಕ್ ಉಂಡು, ಅಂಚಿ ಅಡೆಗ್ ಪೋಯಿಂದ. ಅವು ಇನಿ ಕ್ಲೋಸ್ ಆಂದ್. ಎಂಕಲ್ ಗೂಗಲ್ ಯಾವ ಕ್ಲೋಸ್ ಒಂದು ಇತ್ತು ಮಂಡೆ. ಅಂಚ ಕುಡ್ಲಕ್ ಪೋಯ ಅಂಡ್ ಬೀಚ್ ಪೋಯಿಂದ. ಅಂಚ ರಜೆ ಸಿಕ್ಕುದಿಲ್ಲ ತಾ ಜಾಲಿ ಮನ್ಪುಗ ವರ್ಕ ನಮ್ಮಲ ಬಂಡೆ ಅಮ್ಮನ ಕಲ್ಲ ಬಂಡೇರು ಪೋಲೇನ್ ಬಂಡೇರು ರಜೆ ಉಂಡತ ಪೋಲೇನ್. ಅಂಚ ಬರ್ತೀನಿ, ಜಾಲಿ ಆವೊಂದುಂಡು. ನನ್ನಲ್ಲ ಗೊಬ್ಬೊಂದೇ ಇಲ್ಲ. ಮಧ್ಯಾಹ್ನ ಆಂಡ್ 1 ಗಂಟೆ ಮುಟ್ಟ ಮುಟ್ಟ ಆಂಡ್ ಗೊಬ್ಬೊಂದೇ ಇಲ್ಲ. ಆಯೆ ಪುಟ್ಟಗಂತ ಆಗ ಮೀನು ಪಂಡ ಮಸ್ತ್ ಇಷ್ಟ. ಆಯ ಅವು ಸ್ಟಾರ್ ಫಿಶ್, ಅವು ಫಿಶ್, ಒಂದು ಫಿಶ್ ತಿಕ್ಕಿನೇನು ಮತ್ತೆ ಪೆಜ್ಜೊಂದುಲ್ಲೆ ಕಟ್ಟೊಂದುಲ್ಲೆ. ಆಗ ಇಲ್ಲ ಇಲ್ಲ ಅಕ್ವೇರಿಯಂ ಉಂಡ ಒಂಜಿ ಐಕ್ ಪಾಡ್ರೆಗೆ. ಅಂಚ ಕಲ್ಲು ಮತ್ತೆ ಉಂಡತ ಮುಲ್ಪ ತಿಕ್ಕುಂಡದ ಬೀಚ್ ಇಡು. ಅಂಚ ಹಿಂಗೆ ಪೂರ ಪೆಜ್ಜೊಂದುಲ್ಲೆ. ದೊಂಬು ಸ್ವಲ್ಪ ಕಣ್ಣು ಬಿಟ್ರೆ ತಿರುಜಿ. ಆಂಡ ಖುಷಿ ಆಪುಂಡು, ಗಾಳಿಲ ಬರೋದುಂಡು ದೊಂಬುದೊಟ್ಟಿಗೆ, ಅವು ಖುಷಿ. ಅಂಚ ಫುಲ್ ಅಲ್ಪೊಂಜಿ ಫ್ಯಾಮಿಲಿ ಉಂಡು, ಮಸ್ತ್ ಜಾಲಿ ಮಂತೊಂದುಲ್ಲೆರ್ ಅಕುಲು. ಫುಲ್ ಜೆತ್ತೊಂದು ಪೂರ ನೀರಿಡು. ಅಂಚ ತೆಂಕಲ್ ನಡತೊಂದು ಪೋಂದುಲ್ಲ ಬೀಚ್ ಇಡು. ಫೋಟೋಸ್ ಬೊಕ ವೀಡಿಯೋಸ್ ಮಾತ ಮಂತ್ರ ಆತ್ ಮೂಡಿಜ್ಜಿ. ಮುಕಲ್ನ ಮಸ್ತ್ ದೆತ್ತೇನೆ ಎನ್ನಲ್ಲ ದೆತ್ತೆ ಕೆಲವು ಫೋಟೋಸ್ ಮಾತ. ಬೊಕ ದಾದ ತೂವೊಲಿ ನಿಕ್ಲೆ ಫುಲ್ ಬೀಚ್ ವ್ಯೂ. ತೂಲೆ, ಮಸ್ತ್ ಜಾಲಿ ಮಂತೊಂದುಲ್ಲೆರ್. ದುಂಬು ಅಕಲ್ ತ್ರಿಶಾಲ ಪುಟ್ಟೆಲ ಅಂತ ಟೂರ್ ಮಾತ ಇಪ್ಪುನಗ ಮಾತ್ರ ಬೈದಿನಿ ಬೀಚಿಗೆ, ಬೊಕ ಬೈದಿಜೇರು. ಅಂಚ ಜಾಲಿ. ಮುಲ್ಪ ಫ್ಯಾಮಿಲಿ ಒಂಜಿ ಉಂಡು ಪಂಡತ. ಅಕ್ಕಲು ವಾ ಜಾಲಿ ಪಂಡ ಆ ನಮ್ನ ಜಾಲಿ ಎಲ್ಲ ಮನ್ಪಾಯರ ಅಂದ್. ಅಕಲ್ ಎಂಚಲ ಫುಲ್ ಅಕಲ್ನ ಒಂಜಿ ಜಾಲಿಯೇ ಬೇತೆ. ಪಿದಡ್ಕ ಪನ್ನಗ ಪುಟ್ಟೆಗೆ ಏನಂತಿಜ್ಜೆ ಆಗ ಬಾರಿ ಇಷ್ಟದ ಮೀನು, ಬೀಚ್ ಅವು ಮತ್ತೆ ಆಗ ಬಾರಿ ಇಷ್ಟ. ಅಂಚ ಚೂರು ಕುಲ್ಲುಗ, ರಜೆ ತಿಕ್ಕಿನಿ ಒಂಜಿ ದಿನ, ರಜೆ ತಿಕ್ಕಿನಿ ಒಂಜಿ ದಿನ ಅವನೊಂದುಲ್ಲೆ. ಅಂಚ ಚೂರು ಕುಲ್ಲೊಂದ ಎಂಕಲ್. ರಕ್ಷಾ ನಾಯ್ಕ್ ತುಳು ವ್ಲಾಗ್ಸ್, ಮನೋಜ್, ರಶ್ಮಿ, ರಕ್ಷಾ ನಾಯ್ಕ್ ತುಳು ವ್ಲಾಗ್ಸ್ ಬಲ್ಲ. ತ್ರಿಷಾ ಶ್ರೀರಾಮ್ ಬರಂಡ ಕೋಣಪುಣ್ಗೆ ತೂಕ. ನೆಟ್ಟೆ ಬರೆಡ್ದೆ ಅಪಗ ಪೋಪುಂಡು. ಉಂತು ನೆಟ್ಟೆ ಬರೆ ತೂಕ. ಅವು ಏತ ದೂರ ಬರೆಡಲ್ಲ ಪೋಪುಂಡು ಪನ್ಪೇರ್ ತೂ ಓಡು. ಅಲ್ಪ ಬರಚಿ ಚೂರು ದೂರ ಬರಲ್ಲ. ಅಂದು ನೆಟ್ಟೆ ನೆಟ್ಟೆ ಬರೆ, ನೆಟ್ಟೆ ಬರೆ. ಅಲ್ಪ ಪೋದು ಬರಲ್ಲ. ರಾಮ್. ಅಮಂದಿ. ಶ್ರೀರಾಮನ. ಶ್ರೀರಾಮ್ ಬರ್ತಾ. ಪಂಡ್ರಾ ಪೂಜಿ. Guys, ನಿಕ್ಲೆ ತೂವೊಲಿ ಅಲ್ಪ ತೂಲೆಗೆ ಎಲ್ಯ ಮರುವೈಲು ಏತ್ ಉಂಡು ರಾಶಿ ಇತ್ತುಂಡು. ಕೊಕ್ಕರೆ ಮಾತ ಉಂಡತ ಅವು ಮಾತ ಬತ್ತ್ ತಿನೊಂದಿತ್ತುಂಡು ಐನ್. ಅಂಚ ಮಸ್ತ್ ಇತ್ತುಂಡು, ಮಸ್ತ್ ಪಂಡ ಮಸ್ತ್ ಇತ್ತುಂಡು ಮರುವಾಯಿ. ಅಂಚ ಗೊಬ್ಬುದು ಮಾತ ಆದ್ ಇತ್ತೆ ಎಂಕುಲು ಇಲ್ಲಗ್ ಪಿದಾಡ್ದ. ನನ ಡೈರೆಕ್ಟ್ ಇಲ್ಲಡೆನೆ ಪೋಪುನಿಂದ್, ಬೇತೋಡ್ಲ ಪೋಪುನ ಬೊರ್ಚಿಂದ್ ದಾಯೆ ಮಸ್ತ್ ಬಚ್ಚಿದಿತ್ತುಂಡು. ಬೀಚ್ ಪೂರ ಗೊಬ್ಬುದಾಂಡ್. ಇತ್ತೆ ಮುಲ್ಪ ಬತ್ತುದು ಒಂಜಿ ಸ್ಟೇ ಉಂಡತ, ರೆಸ್ಟ್ ಮನ್ಪರೆ. ಅಂಚ ಮುಲ್ಪ ಬತ್ತುದು ಕುಲ್ದ ಬೆಂಚಿಡ್ ಚೂರು ರೆಸ್ಟ್ ಮಂತ್ ಪೋಪುನಿ, ಬಚ್ಚಿನ ಬೇಗರ್ದು ಪೋಂಡು. ಅಂಚ ನನ ಬಡಲ ಒಂದುಂಡು, ದೋಸೆ ತಿನ್ನೊಂದು ಬೈದೀನಿ. ಆ ಅಮ್ಮನ ಏಪಲ ದೋಸೆ, ರಡ್ಡ್ ದೋಸೆ ತಿಂದು ಬೈದೀನಿ. ಅವು ಬಡಟ್ ಇಪ್ಪು ಐದು ಬೊಕ್ಕ ನನ ತೂವೊಡು, ಒನಸ್ ಮಂತುದು ಪೋಡು ಆಂಡ. ಯಕ್ಷಗಾನದ ಇತ್ತಲ್ಲಂತು. ಚೂಕ್ ಬರ್ಪುಂಡು ಫೋಟೋ. ಇಂಚ ಬಂದಿರುತ್ತೆ ನಿಜಾನು. ಅಂಚ ಬೀಚ್. ಎಂಬೆಗ್ ಫ್ರೈಡ್ ರೈಸ್ ಬರೋಡಾತ್ರೆ ಆಗಿಷ್ಟ ಇಜ್ಜಿ. ಆಯನ ಮೋನೆ ತುಪ್ಪೋನ ಹೀರೋ ಆತ. Fried rice. ಮಂಗ ಮರ ಏರುತ್ತಿದೆ, ಮಂಗ ಮಂಗ ಹಗ್ಗದಲ್ಲಿ ನೇಲುತ್ತಿದೆ. ಆಕ್ಟಿವಿಟಿ ಆತ ಒಂದು ಪೂರ ಇಂದನೆ ಟೆಂಜಿ. ಅವು ಕಟ್ಟ. ಟ್ರೀ ಪಾರ್ಕ್ ಇಡೆಗ್ ಪುದಾರೆ ಟ್ರೀ ಪಾರ್ಕ್ ಪಂದ್ ಗೊತ್ತಿಪ್ಪು ಪೂರೆರೆಗ್ಲ. ಆಂಡಲ ಎರೆಗ್ ಆಂಡ್ಲ ಗೊತ್ತಿಜ್ಜಿ ನನ್ನ ವೀಡಿಯೋಸ್ ತುಪ್ಪನಕ್ಲೆಗ್. ಗೈಸ್, ಎಂಕಲ್ನ ಬೀಚ್ ಮತ ಗೊಬ್ಬುದಾಂಡ್. ಬೊಕ ಆಯೆ ಪುಟ್ಟೆ ಫ್ರೈಡ್ ರೈಸ್ ತಿಂಡೆ. ಎಂಕಲ್ ಚರ್ಮುರಿ ಮತ ತಿಂದ. ಬೊಕ ಜ್ಯೂಸ್ ಮತ ಪರ್ದು ಇತ್ತೆ ಬಂಜಿ ಫುಲ್ ಆಂಡ್. ಮೂಲೆ ನಾನು ಇಲ್ಲಡೆ ಪೋಯಿದ್ದು. ಇಲ್ಲಡೆ ಅಮ್ಮ ಅಡಿಗೆ ಮಂತ್ ದೀತೀರ್ ಕಾಂಡೆ. ಅಂಚ ಇನ್ನು ಒಣಸ್ ಮನ್ಪೊಲಿ, ಹೇರ್ ಮನ್ಪುನಿ ಐಕ್ ಇತ್ತೆ ಇಲ್ಲಡೆ ಪೋಪುಂಡು. ಡೈರೆಕ್ಟ್ ಸಿಸಿಗ್ ಮತ ಪೋಯಿನಿ ಇನ್ನೇನಿ. ಆಂಡ ಬಚ್ಚು ನನ್ನ ಎಂಕಲ ಪ್ಯಾಂಟ್ ಎಲ್ಲ ಮತ್ತೆ ಮುಲ್ಪ ಚಂಡಿ ಆತನ ಪೊಯ್ಯ ಮತ್ತ ಪದುನ ಸಿಸಿಗೆ ಎಂಚಿನ ಪೋಪುನಿ. ಅಂಚ ಪೋಂದುಲ್ಲ ಇತ್ತೆ. ನನ್ನ ಮುಲ್ಪ ಬಸ್ ತಿಕ್ಕನ bus direct state bank ಪೋಪುನಿ. ಜಿಂಡ ಪಿರ ಬೋಟ್ ಪೋದು ಪಿರ ಅಲ್ಪ ಬೋಡತ. ಅಂಚ ಬಸ್ ತಿಕ್ಕನ ಮುಲ್ಪರ್ದೆ ಪೋಪುನಿ. ಪನ್ನೊಡು ಪಂಡ ಮುಲ್ಪ ಚೂರು ಜನ ಕಮ್ಮಿ ಇಲ್ಲೇರಿ. ಪಲ್ಲ ರಶ್ ಇಪ್ಪುಂಡು. ರಶ್ ಪಂಡ ಮಸ್ತ್ ರಶ್ ಇಪ್ಪುಜಿ, ಜನ ಇಪ್ಪುರು. ಅಂಡ ನೀರು ಜನ ನೆಜ್ಜಿ. ಅಂಚ ಫ್ರೀ ಅದುಂಡು ಪೂರ ಕಡಿಟ್. ಫೋಟೋ ಶೂಟ್ ಮತ್ತ ಮಂತೊಂದುಲ್ಲೆರ್ ಅವ್ಲು. ಬೊಕ ಎಂಕ್ಲೆಗ್ ಅಲ್ಪರ್ದ್ ಡೈರೆಕ್ಟ್ ಬಸ್ ತಿಕ್ಕಿಜಿ ಸ್ಟೇಟ್ ಬ್ಯಾಂಕ್ಗ್. ಅವು ಒಂಜರೇಕ್ ಲಾಸ್ಟ್ ಬಸ್ಗೆ. ಬೊಕ 2:30ಗ್ ಪಂಡೆರ್. ಎಂಕುಲು ಪಿದಡ್ನಗ 1:45 ಆದಿತ್ತುಂಡು. ಅಂಚ ನನ ಬೋಟುಡೆ ಪೋದು ಬೊಕ ಅಲ್ಪರ್ದ್ ಬಸ್ ತಿಕ್ಕುಂಡ ಅಲ್ಪರ್ದ್ ಪೋಯಿಂದ್ ಬೋಟ್ ತಡೆಗೆ ಬೈದ. ಇತ್ತೆ ಬೋಟ್ ಬತ್ತುಂಡು, ನನ ಬೋಟ್ ಕುಲ್ಲುದು ಪೋದು. Okay, Madhav, see you. Madhav. Hi guys, ಎಲ್ಲ ವೇಷ ತುಲಿ ಎಂಚಾತನ. ಮಾರನೇ ದಿನ ವೇಸಲ ಈ ಕಡೆ ಬಂದಾಗ ಎಂಚ ಇತ್ತೆ. ಇತ್ತೆ ಎಂಕುಲು ಪಿದಾಡ್ನ. ಇತ್ತೆ ಬೋಟ್ ಬರ್ತದೆ. ಇತ್ತೆ state bank bus ಇತ್ತನ ready. ಅಂಚ ಬತ್ತದ ಕುಲ್ದ ಇತ್ತೆ ಮೂಲು. ನಾನು ಸ್ಟೇಟ್ ಬ್ಯಾಂಕಿಗೆ ಪೋದು ಸೀದಾ ಇಲ್ಲಡೆ ಪೋದು ಜೆಪ್ಪುನಿ. ಇಲ್ಲದ ಮಾತ ಬೇಲೆ ಅದೇ ಬೈದೀನಿ. ಅಂಚ ಇಲ್ಲಡೆ ಪೋದು ಬೇಲೆ ಇಜ್ಜಿದಾಲ. ಇತ್ತೆ ಪೋದು ಜೆಪ್ಪುನಿ, ಗಟ್ಟಿ ಜೆಪ್ಪುನಿ. ಅಂಚ ಅಮ್ಮಲ ಬೈರಿತ್ತೇರು. ಅಮ್ಮಗ ಬೇಲೆ ಉಂಡು, ಅಂಚ ಅಮ್ಮ ಬತ್ತಿಜೆ. ಇತ್ತೆ ಎಂಕುಲು state bank Ulla, state bank ಬತ್ತ. ಮುಲ್ಪ ಎಂಕುಲು ಲೈಮ್ ಸೋಡಾ ಮಾತ ಪರ್ದು ಪೋಯಿನಿ. ದಾಲ ತೀರೊಂದು ಜನ ಮಸ್ತ್ ಪಂಡ ಮಸ್ತ್ ಬಚ್ಚಿತ್ತು. ನಾವು ದೊಂಬುಗು ಗೊಬ್ಬಿನೆತ ಬೀಚ್ ಅಪ ಗೊತ್ತಾಯಿಜಿ. ಇತ್ತೆ ಮಸ್ತ್ ಬಚ್ಚಿದಿತ್ತುಂಡು. ಅಂಚ ಲೈಮ್ ಸೋಡಾ ಮಾತ ಪರ್ದು ಬೊಕ ಬಸ್ ಅಲ್ಪ ರೆಡಿ ಇತ್ತುಂಡು ಉಂತುದು. ಅಂಚ ಪೋಯಿನಿ, ಸೀಟ್ ಲ ತಿಕ್ಕುಂಡು ಎಂಕ್ಲೆಗ್. ಗೈಸ್, ಎಂಕುಲು ಸ್ಟೇಟ್ ಬ್ಯಾಂಕ್ ಉಲ್ಲ ಬಸ್ ಎಂಕುಲು ಅದು ಲೈಮ್ ಸೋಡಾ ಪರ್ದು ಬರ್ತೀನಿ. ಮೂಂಗ್ ದಾಲ್ ತಿನ್ನೋದಲ್ಲ ನಾನು ಪೋಪುನಿ ಇಲ್ಲಡೆ. ಇಲ್ಲಡೆ ಪೋದು ರೆಸ್ಟ್ ಮನ್ಪೊಡು. ಯಾನ್ ಇನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಗೈಸ್. ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನಿದೆ. ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಬೊಕ bell button press ಮನ್ಪುಲೆ. ಅಪಗ ಯಾನ್ ಒವ್ವೆ ವೀಡಿಯೋಸ್ ಪಂಡಲ ನಿಕ್ಲೆಗ್ ಫಸ್ಟ್ ನೋಟಿಫಿಕೇಶನ್ ಬರ್ಪುಂಡು. Thank you so much ನಿಕ್ಲೆನ ಸಪೋರ್ಟ್. ನನಲ ಈತೆ ಸಪೋರ್ಟ್ ನೆರ್ದ್ ಜಾಸ್ತಿ ಸಪೋರ್ಟ್ ಎಂಕ್ ಬೋಡು ಪಂದ್ ಕೇನೊಂದುಲ್ಲೆ. Thank you so much.